ಬಲಕಾನೋದ ಮರ ನಿಲಿಕೆ ಪೂ ಪರ್ಂದು ಮೇಕ ದಿನ ದೇವರಯ ಬಲಕಾನೋದ ಮರ ನಿಲಿಕೆ ಪೂ ಪರ್ಂದು ಮೇಕ ದಿನ ಪೂರಯ ಬಲಗೆ ನೋಡು ತಿರ್ಗದು ಮರಪೂರ ಮೇಕ ದಿನ ಪೂರಯ ಬಲ ಬಲ ಬಾನೋದ ಮರ ನಿಲಿಕೆ ಪೂ ಪರ್ಂದು ಮೇಕ ದಿನ ಪೂರಯ ಬಲ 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 ಕಾನೋದ ಮರ ನಿಲಿಕೆ ಪೂ ಪರ್ಂದು ಮೇಕ ದಿನ ಪೂರಯ ಆ ದಿನ ಪೂರಯ ಆ ದಿನ ಪೂರಯ. ನಾನು ಮಂಗೆ ಅಂತ ತಾಯಿ ಇರುಂದೆಟ್ಟಿಡಿ ಶರೀರ ತೋಜುನು ಅನ್ನದು ಪೂರ ಮುಚ್ಚಾದು ನಿನ್ನ ಮೂಂಕು ನಿಕ್ಕು ತೋಜುನ ನಿನ್ನೆಲ್ಲ ñಕ್ಕೇನೆ ಆತನಿ ಅಯ್ಯೋ ದಾನೆ ವಿಷಯ ಎಂಚಿನವು ವಿಷಯ ಬನ್ನಿ ಈ ಮನೋಡು ಇರೇ ಗೊತ್ತಿದ್ದ ಈಯತ್ತವ ನಿಂಚೆ ಬೋದು ಗುಳ್ಳಿ ಅರ್ನಾಳು ಒಕ್ಕ ಪೂರ ಯಾನು ಉಳ್ಳ ಅಂದು ಇತ್ತಲ್ಲ ಇತ್ತ ಉಳ್ಳ ಅಂದು ಪಾತೇರೆ ಈರೆ ಅಜ್ಜೇರತ್ತ ಇರಿ ಇಂದ ಅಜ್ಜೇರಂದು ಅಜ್ಜೇರಂದು ಬಂಡದ ಅದೇ ಅಜ್ಜೇರ್ ಬಂಡ ಅಜ್ಜೇರು ಅಜ್ಜೇರಂದು ಇಂದು ಎನ್ನ ಅಜ್ಜೇರು ಅಂದ ಎನ್ನ ಯಾನ್ ಅಜ್ಜೇರ ಐನ ಹಿಡ್ದದ ಎನ್ನ ಪುಳ್ಳಿ ಎನ್ನ ಅಮ್ಮೇರ್ನ ಅಮ್ಮೇರು ಅಮ್ಮೇರ್ ಅಜ್ಜೇರು ಇಜಿಲ್ಲ ಇಜಿಲ್ಲ ಅಜ್ಜೇರ ಅಮ್ಮೇರ್ ತೀರ್ಬೋತೇರು ಎಂಕಲ ಮಂಗನ ಕಾಯಿಲೆ ಇಡಿ ಹೋಯ್ತ ಕಾಯಿಲೆ ಮಂಗನ ಕಾಯಿಲೆ ನಿಕ್ಲೇನೆ ಕುಟುಂಬದ ಅಂದ್ ಎಂಕಲ್ನ ರೋಗ ಎಂಕ್ಲೆಗೆ ನಿಕ್ಲೋಳೆ ದಾಲ ಗಡಿಬಿಡಿ ಅಂಚ ಎಂಕಲ ಅಮ್ಮೇರ್ನ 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 ಅಮ್ಮೇರ್ ಏರಿಯಾ ಅಮ್ಮೇರ್ ನಮ್ಮ ಅಮ್ಮೇರ್ನ ಅಮ್ಮೇರ್ನ ಸುಗ್ರೀವೆ ಸುಗ್ರೀವೆ ಬಕ್ಕ ಮೆಗ್ಗಿ ವಾಲಿ ಫಂತಿನ ಗೊತ್ತು ನನಗೆ ಅನ್ನಿ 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 ಅವು ಅಕ್ಕಲಕ್ಕಲಿಗೆ ಗಲಾಟೆ ಉಂಟು ಮಿಗಿ ಪಲ್ಲಾಗಿ ದಾಯ್ತಕ್ಕೆ ಅವು ಅಕ್ಕಲ ಸಂಸಾರದ ವಿಷಯ ನಂಕುದ ಜಾಗೆದ ವಿಷಯ ಜಾಗೆದತ್ತಿ ಅಜ್ಜರಂಚನೆ ಅನ್ಪುಣೆ ಅವು ಆರ್ನ ಸುಗ್ರೀರ್ನ ಬುಡೇತಿಗೆ ಆರು ಪದ್ರಂತನಿಗೆ ಅಂಚ ಅಕ್ಕಲ್ನ ಅವು ವೇತೆ ಬಕ್ಕ ಎಂಕಲ್ನ ಪೂರ್ವಜೇರಿ ಸಿಂಗಲ್ಲಿಕ್ಕೆ ಸಿಂಗಲ್ಲಿಕ್ಕೆ ಹೌದೇ ಆತು ಇತ್ತು ಅವು ಚಾರ್ ಮಾಡಿದೆ ಪೋನಾಗ ತಿಕ್ಕುಜ ಸಿಂಗಲಿಕ ಹಾ ಸಿಂಗಲ್ಲಿಕ್ಕೆ ಅಕ್ಕಲ್ ಪೂರ ಎಂಕಲ ಪೂರ ಕುಟುಂಬದ ಅಕ್ಕಲ್ ಎಂಕಲ್ ಮಾತ ಬೇರೆ ವರ್ಷ ತಂಡಿ ಪ್ರಾಯ ಗೊತ್ತಾರ ಬಲ್ಲಿಂದ ಈ ನಮೂನೆ ಮಾತ ಮಾಲ್ತೊಂದನಿ ಏತಿ ಹೆಚ್ಚು ಕಮ್ಮಿ ಸೊನ್ಪತ್ತ ಮುಜಿ ಅಂಡತೆ ಸೊನ್ಪತ್ತ ಮುಜಿ ಅಂಡು ಅಂದ ಅಚ್ಚರ ಅಚ್ಚರ ವಿಷಯ ಎಂಚಿನ ಗೊತ್ತು ಮುರಂಜಿ ಕಥೆ ಏನತಿ ಹೂವ್ಯಾ ಅವು ಮುರಣಿ ಪೋನಗ ಟೊಪ್ಪಿ ಮಾರನೆ ಐತೆ ನಿಂಗೆ ಟೊಪ್ಪಿ ಮಾರನೆ ಟೊಪ್ಪಿ ಮಾರನೆ ಪೋಲು ಕಾಡಿಡು ಕಾಡಿಡು ಐಟೆ ಪೋಂದಿತ್ತೇನ ಪೋನಗ ಟೊಪ್ಪಿ ಮಾರನೆ ಅಲ್ಪ ಜೆತ್ತೊಂದಿತ್ತೆ ಮರತ್ತ ಮುದೇಲ್ದು ಜೆತ್ತೊಂದು ಪುನಗ ದುಂಬೋರ ಈರ್ನ ಈರೆಗೋರ ಮಂಗೆ ಅಲ್ತೀರ್ಗೆ ಎಂಕ್ ಏತು ಜನ ಮಂಗೆ ಅಲ್ತೀಚೇರು ಮಾರೆ ಅಂದು ಪಂಡ ಇಂದ ಪಂಡ ನಮ್ದ ಎನ್ನ ಬೀಲ ತುಲ ನಿನ್ನ ಬೀಲ ಆತುತ್ತ ಇಜ್ಜ ಎಲ್ಲ ಈ ತುದ್ದೊಂಡು ಈರ್ನ ತಾನೆ ಆತೆ ಎಲ್ಲಿ ಆತನೆ ಅಂದ್ಯಾ ಕೊಡಿ ಮತ್ತ ಮುಂಡ ಆತನ ಯಾನು ಜೆತ್ತುಪ್ಪುನಲ್ಪ ಮಕ್ಕಳು ಮಂಗಲೀಕ ನಕ್ಲು ಕೊಣೋತೇರ ಅಂದು ಮಂಗಲಿಕೆ ಮಂಗಲಿಕೆ ಬಂಡ ಎಂಕಲ್ನ ನಾನೊಂಜಿ ಜಾತಿ ನಾನೊಂಜಿ ಜಾತಿ ದಾಖಲೆ ಅಂದು ಅವು ಎಂಚಿನ ಗೊತ್ತುಂಡಿ ಅಲ್ಪ ಟೊಪ್ಪಿ ಮಾರನೆ ಎತ್ತಿ ಮಾರನೇದು ಪೋನಕ ಮಾತ ನಮ್ಮ ಮಕ್ಕಳು ಮತ್ತೆ ಎಂಕಲ್ನ ಜೋಕ್ಲಟಿಗೆ ಸುಮಾರು ಇತ್ತಾತ ಮಾತೆರ್ಲ ಟೊಪ್ಪಿ ಬತ್ತೊಂಬೋಯ್ರು ಪೊಯ್ಯೊಂಕು ಟೊಪ್ಪಿ ತಿಕ್ಕ ಜೊತೆ ಆಂಡ ಏನಲ್ಪ ಕುಲೋ ಒಂದಿತ್ತೆ ಲಕ್ಕದ ತುಣ್ಣಗಂಬೇರೆ ಟೊಪ್ಪಿ ಇದ್ದಿ ಖಾಲಿ ಕುಂಟು ಮಾತ್ರ ಇಪ್ಪುನು ಟೊಪ್ಪಿ ಕಟ್ಟೊಂದು ಬತ್ತಾನ ಟೊಪ್ಪಿ ಅಂತ ನಮ್ಮ ಮಕ್ಕಳು ಬತ್ತ ಹೋಗ್ತಿದ್ಯಾರ ಅಪ್ಪಗಾಯಿ ಕುಲೊಂದು ಮನ್ಪುನು ದುಂಬೋರ ಈರೆ ಈರ್ನ ಪುದಾರ್ ಪಣ್ಣೊಂದು ಇತ್ತೆ ಅಲ್ಪ ಆಗ ನೀಲಯ್ಯಾಗ ಏನು ಮಂಗೆ ಆಲ್ತದೇರು ಎಣ್ಣ ಹಚ್ಚೇರು ನೀಲಯ್ಯ ಬೇರೆ ಪುದಾರ್ ನೀಲಯ್ಯ ಹಾ ಪುದಾರ್ ಅವು ಬಣ್ಣಂಕ್ಲ ರಾಮದೇವರ ಅಪ್ಪಾಗ ಸಂಕಾಟ್ನಾಗ ಸುಮಾರು ಇತ್ತೇರತ ನಲೆ ನೀಲೆ ಪುದಾರ್ ಅವು ಎಂಕಲ್ನ ಕುಟುಂಬ ದಾಖಲೆ ಎಂಕಲ ಅವೇ ಕುಟುಂಬ ಎಂಕಪ್ಪ ಸಂಕ ಕಟ್ಟೇರೆ ಪಂಡೇರೆ ಅಂದ್ರಲ್ಲ ಬರ್ಪು ಜನ ಎಂಕ ಎಂಗಳ ಕುಟುಂಬದ ಇಲ್ಲಿ ಮೂಲು ಕಿಸ್ಕುಂಡಿ ಐತೆ ವಾಲಿ ಎತ್ತಿನ ಜಾಗ ಕಿಸ್ಕಿಂದೆ ಕಿಸ್ಕಿಂಡೆ ಅಲ್ಪ ಕುಟುಂಬದಲ್ಲಿ ಎಂಕಲ್ ಪಾಪ ಎರಡು ವರ್ಷ ಭೂತಕೊಂತ ಪಾಪ ಎಂಕಲ ಉಳ್ಳು ಇತ್ತಲ್ಲ ಉಳ್ಳೇರಿ ಎಂಕಲ್ ಹಾಕಲ್ ಅಂದು ಕರಿಸಾರ್ತಿ ಅಗೇಲಿಗೆ ಈ ಹೋಯ್ನತೆ ಎಂಕ ಹುಷಾರಿದ್ದ ಅಂಚ ಅಂಚ ಅಜ್ಜಾರೆ ಅಲ್ಪ ಮಾತ್ರ ಟೊಪ್ಪಿನ ಮಾತ್ರ ನಮ್ಮ ಮಕ್ಕಳು ದೆತ್ತೀತಾರ ಇಂದೇ ಕುಲೊಂದು ಬಂದ್ಪು ನಾನಿ ನೀಲಯಾಗ ರಂಚನೆ ಮಲ್ತದೆ ಆ ಎಲ್ಲ ಟೊಪ್ಪಿನ ಮಾತು ಅಕ್ಕಳು ಪತ್ತೊಂಬತ್ತು ಕುಲ್ಲದ ಪುನಕ ಎಣ್ಣ ಅಜ್ಜೇರು ಹಿರಿಯಾರು ಮಂಡ್ಯದ ಟೊಪ್ಪಿನ ದಕ್ ದಕ್ಕನಗ ಮಾತ ಮಂಗನಕಲು ದಕ್ಕದೇರಿಗೆ ಅಂಚನೆ ದೆತ್ತಿ ಎತ್ತಿ ಮಂಡಿ ಹಿಡ್ದು ದೆತ್ತದ ಇಂಚ ಮಲ್ತಿ ನಮ್ಮ ಜವನೇರ್ಲ ಮತ್ತೆ ಇಂಚ ಮಲ್ತಿ. ಪಿರ ಮಂಡೇದಿ ಪಿರ ಅಕಲ್ಲ ಮಂಡೇದಿ ಕೊಡೆ ಇಂಚ ಮಲ್ತಿ ಕೊಡೆ ಅಕಲ್ಲ ಇಂಚ ಮಲ್ತಿ ಪಿರ ಮಂಡೇದಿ ಪಿರ ನಮ್ಮ ಮಕ್ಕಳು ಮತ್ತ ಮಂಡೇದಿ ಕುಡಂಚೆ ದೆತ್ತು ದಕ್ಕಿ ಬೊಕ್ಕದ ಆಯ್ತ ಪನ್ಪುನು ಆಯೇನೆತ್ತಿನಿಂಚ ನಮ್ಮ ಮಕ್ಕಳು ಮಾತ ದೆತ್ತು ದಕ್ಕು ಇರಿಂದ ಆಯ್ ದಕ್ಕಿ ಬೆಟ್ಟಿಗೆ ಆ ಟೊಪ್ಪಿನಿ ಅನ್ಪ ತೊಂಪಾಡೊಂಬಾರ್ದು ನಮ್ಮ 24 ಮಂಗನಗಳು ಮಂಗನಕ್ಲೇ ಮಂಗೆ ಅಂತೀನಿ ಬೊಕ್ಕ ಮುಕ್ಕುಲು ಮತ ಜನಕ್ಕುಲು ಫಿರಾವುಕುಲು ನಮ್ಮನ್ನು ಮಂಗೆ ಮಂಗೆ ನಲಿಪವಿರತ್ತ ಮುಕ್ಕುಲು ಏರಿ ಮಂಗನಿಂದ ಮಾನವ ನಮ್ಮಕ್ಲೇ ನಮ್ಮ ಮುಕ್ಕುಲ್ನ ಹಿರಿಯಾಕ್ಲತ್ತ ಬೊಕ್ಕ ನಮ್ಮ ಏಪ ಮಾನವೇರ ಅಕ್ಕಲು ಮಂಗನಕ್ಕಲು ಮಾನವೇರ ಆತೀರಿ ನಮ್ಮ ಒಂಜಿ ವರ್ಗ ಮಂಗೆ ಮಂಗೆದೇ ಉಂಡು ಮಂಗೆ ಬುಕ್ಕ ಜಾಸ್ತಿ ಮಂಗೆ ಅಂತ ಅಂಚನೆ ಬುಕ್ಕೊಂಜಿ ಎಂಚಿನ ಗೊತ್ತುಂಡು ಅಜ್ಜರೆ ಇತ್ತೆ ಮಂಗನಕ್ಲಾಂಡಲಾವು ನರಮನಿರತ್ತು ದಾಯ ಬಂಡ ನರಮನಿಯರು ಎಂಚ ಗೊತ್ತುಂಡಿ ನರಮನಿಯರಿತ್ತೆ ಒರಿಯಾಗ ಅನ್ಯಾಯ ಮಲ್ತೊಂದು ಉಪದ್ರ ಮಲ್ತೊಂದು ಮಾತಪ್ಪುನತ ಎಂಕ್ಲ ಮಂಗನಕ್ಲು ಎಂಚ ಗೊತ್ತುಂಡೆ ಎಂಕ್ಲ ಮಂಗನಕ್ಲು ಸೈನಗ ಸಮೇತ ನರಮನಿಯಾಗ ಒಂಜಿ ಮಾದಾರಿ ಇತ್ತೆ ಸೀಕ್ ಬತ್ತದ ಮಾತ ಸೈಪ ಅವು ಮಲ್ಲ ವಿಷಯ ಆಯ್ತ ಗಾಡಿ ಮಾತ ತಾಗದು ನಮ್ಮ ನೆಟ್ಟೆ ಪೋಣ ಆಗುಂಬೇಡೆ ಮಾತ ಕೆಲವು ಜನ ಅಡಿಕ್ವಾಡ ಪೋಪೇರು ಅಲ್ಪ ಮಾತ ಎಂಕ್ಲ ಸೈಪ ಅವು ಮಲ್ಲ ವಿಷಯ ಆಯ್ತು ಆ ಇಂಚ ಎಂಕ್ಲನೆ ಪ್ರಾಯ ಆದ ಮಾತ ಇಂಬೇರಿತ್ತೆ ನನ್ನ 2 ವರ್ಷ ಕಾಪೇರತಾ ಕೆಲವು ಲತ್ತು ಇರಕ್ಕಿಲ್ಲ ತಾಳ್ನೆಂದುಂಡು ಇತ್ತೆದ ಈ ಚೆಡ್ಡೆ ಉಂಡು ಇತ್ತೆ ಬಜಕ್ರಾಯಣವೇ ತಾಳ್ನೆ ಅಜರೆ ಅವು ದಾಯ ಬನ್ನಿ ಗೊತ್ತುಂಡು ಪ್ರಾಯ ಆದ ಸೈಪುನ ಮಂಗನಕ್ಲು ಉಂಡತಿ ಒಂಜಿ ಮಂಗನ ಪುನಲ ತಿಕ್ಕಂದಿಗೆತ್ತ ರಾಮದೇಬೇರಿ ಎಂಕಲ ಸಂಕವಟ್ನಾಗ ಉಪಕಾರ ಅಂತ ನಿಕ್ಕು ವರ ಕೊರ್ನೆಗೆ ನಿಕ್ಲನ ಪುನಃ ಸಮೇತ ಹಾಲಾದ ಪೋಯರೆ ಬಲ್ಲಿ ಪುನಃ ಸಮೇತ ಕುರಿಪುಲ ಕಾಯರೆ ಬಲ್ಲಿ ಐಕ್ ಪ್ರಾಯ ಆದ ಸೈಪುನ ಮಂಗನಕ್ಲು ಎಂಕ್ಲೆ ಸೈಪುನಕ್ 4 ದಿನಕ್ಕೂ ತುಂಬ ಗೊತ್ತಾಪುಂಡಿಗೆ ಸೈಪೇರ್ ಮುಕ್ಕುಲು ಅಂಚ ಪೋದು ಪುಂಚಪ್ಪುಂಡತೆ ಮಲ್ಲ ಉದಾಲ್ದ ಪುಂಚದ ಕೈತಾಲ್ ಪೋದು ಎಂಕ್ಲ ಸೈಪುಂಡು ಆ ಉದಲ ಇನ್ನು ತಿಂದದು ಮಣ್ಣಾದ ಪೋಪುಂಡು ಪುನಃ ಸಮೇತ ಎಂಕ್ಲು ಒಕ್ಕ ಕಾಡು ಇತ್ತ ಈ ತೋರ್ಸೋಡ್ಲ ಕಾಡು ಇಜ್ಜದ ಕಾಡು ಪ್ರಕೃತಿ ಮತ ದಾದ ಬದಲಾವಣೆ ಆಪುಂಡು ಮತ್ತ ಸುರೂಕ್ ಎಂಕ್ಲೆ ಗೊತ್ತಾಪುಂಡು ಬೊಕ್ಕ ನಿಕ್ಲು ಮಲ್ಲೆ ಮಂಗನಕ್ಲು ಮಂಗನಕ್ಲು ಮಂಗನಕ್ಲಿಗೆ ಇತ್ತನಾತು ವಿವೇಚನಾ ಶಕ್ತಿ ಮನುಷ್ಯರೇಗುಂಡ ತಿಂಡಿಲಿ ಬೊಂಡ ದಾಯಿಗೆ ಅಲ್ಪ ಸಂಗತಿ ಮಾರ್ರೆ ಇರ್ನ ಅಪಗ ಎಂಕ್ಲೆಗ್ ತಿನಿಯರೆ ಎಂಕ್ಲ ಅಪಗ ಎಂಕ್ಲ ನಿಕ್ಲಕ ಬರ್ತದೆ ಅಲ್ಪ ಉಪಹಾರ ಗ್ರಹ ಎಂಕ್ಲೆಗ್ ಅವು ಕೊರ್ಲೆಂದು ಕೊರ್ಲೆಂದು ಕೇನಿಯರ ಅಂಚ ಬಾರದಾಗ ತೆಂಡೆಲ ಬೊಂಡನ ಪುರಾತ ಅಂದು ಅಂಚ ಅವು ಬುಕ್ಕ ದಾದ ಗೊತ್ತುಂಡೆ ಅವು ಬುಕ್ಕ ಎಂಕ್ಲೆಗ್ ನಿಕ್ಲ ನೆಂಚ ಚೊಟ್ಟುದು ತೂಪಾರು ಬುಲೆತ್ತಿನ ಬಣ್ಣಂಗಾಯ ಬೊಂಡನ ಎಂಕ್ಲಿಗ ಊರು ಅಂದಾಜ್ ಅಪ್ಪುಜಿ ಅವಳು ಬಯ್ಯಡಂಜಿ ಏಳರೆ ಗಂಡ ಬೇರೆ ಅಲಕ್ಕ ಅಂದಾಜ್ ಅಪ್ಪುಜಿ ನಿಕ್ಲೆಗ್ ಹೊರ ಉಂತಲೆ ಹೊರ ಕಲ್ಫಾರ ಉಂಡು ಕತ್ತಲೆ ಪುಂಡತೆ ಅಂದಾಜ್ ಅಪ್ಪಗ ಬೊಂಡದ ಬಗ್ಗೆ ತೋರ ತೆಂಡೆಲ್ಗೆ ಕೈ ಬಾರ್ದು ಪೋಪುಂಡು ದಾದ ಅನ್ಪೇರೆ ಅಂಚ ನಿಕ್ಲೆಗೆ ನಿಕ್ಲೆ ಮಂಗಕ್ಕೆ ಸುಮಾರು ಸನ್ಮಾನ ಆತನ ಬಿರೆಳ್ಳು ಉಂಗಿಲ ಉಂಗಿಲಂಜೆ ಬೇರೆ ಬಂಗಾರದ ರಾಮದೇವರು ಕೊಡ್ತೀವಿ ನಾವು ಪರಂಪರೆ ಪಂಡ ಅಲ್ಪ ಅಪ್ಪಗ ಸಂಕ ಕಟ್ನಾಗ ಇಂಕ್ ಬರಿಯರ ಆಯ್ತು ಅಡಿಗೆ ಯಪ್ಪ ಅಪ್ಪಗ ಗೊತ್ತಾಂಡೆ ಅಪ್ಪ ಬರಿಯರ ಆಯ್ತು ಯಾ ಬೊಕ್ಕ ಅಜ್ಜಿನೇ ಎಂಕಲ ಪ್ರಾಯ ಪೂರ ನಿಕ್ಲ ಕೇನಾಗ ಫನೋಲಿ ಎತ್ತಂದೆ ಎಂಕಲ ಪ್ರಾಯ ಎಂಕಲಿಗೆ ಅಂದಾಜಿ ನರಮನೀರ್ ಮಾತ ಎಂಚ ಗೊತ್ತುಂಡು ನರಮನೀರ್ ಮಾತ ಎಂಕ್ಲಿನ್ ತೂತು ಕಲ್ತನೆ ಇತ್ತೆ ನಿಕ್ಲ ಪೊಂಜೆನಕ್ಲು ಮತ್ತ ಬಿಮ್ಮು ಕೆಂಪು ಹೊಡಿಜೇರ ಮುಸುಂಟು ಇಡೆ ಮತ್ತೆ ಕೆಂಪು ಬುಜುಜೇರ ಒಲ್ಪಡ್ದವು ಮಂಗನಾಕ್ಲು ಎಂಕ್ಲ ಇತ್ತ ಎಂಕ್ಲ ಏಪ ದುಂಬಿಡ್ದಿಂಚ ಒಂಜಿ ಸುದೆಟ್ಟು ಒಂಜಿ ಚಾರಿಗಲ್ಲ ತಿಕ್ಕೊಂಡು ಐನ್ ಕೊನದು ನೀರಿಡು ಒಂಜಿ ಪಾದೆಗೆ ಉರ್ದುದು ಕೆಂಪು ನೂರ್ದೊಂದು ಪೋಪುನು ಐನ್ ತೂದು ನಿಕ್ಲನ ಪೊಂಜೆನಕ್ಲು ಕಲ್ತೀನಿ ಬೊಕ್ಕ ದಾದ ಗೊತ್ತುಂಡೆ ಅಜ್ಜರೆ ಇತ್ತೆ ಊರುಡು ಮತ ನಮ್ಮ ಮತ ತೂಪತಿ ಪುಂಜನಕ್ಲಿ ಪೊರ್ಲು ತೋಜುನ ಆಂಜನಕ್ಲಿ ಒಂಜೆ ಕಣ್ಣ ಸುರ್ಪೊಂಡ ದಾಯ ಗೊತ್ತುಂಡೆ ಇತ್ತೆ ಕಾಡುಡು ತುಲೆಗೆ ಕಾಡುಡು ನವಿಲು ತುಲೆಗೆ ಪೊಣ್ಣು ನವಿಲು ಎಂಚಪ್ಪುಂಡು ದಾಲಜ್ಜಿ ಮುಂದು ಬೀಲ ಬತ್ತೊಂದು ಆನು ನವಿಲು ತೂಡು ಎಂಚ ಅಂದ ಸಿಂಹನ್ ತುಲೆಗೆ ಆನು ಸಿಂಹ ಎಂಚಪ್ಪುಂಡು ಪೊಣ್ಣು ಸಿಂಹ ಎಂಚಪ್ಪುಂಡು ಬೊಗ್ಗಿದ ಲೆಕ್ಕ ಆನು ಸಿಂಹ ಎಂಚಪ್ಪುಂಡು ಅತೆ ಇಂದೇ ಕೋರಿನ್ ತುಲೆಗೆ ಪೆರಡೆ ಎಂಚಪ್ಪುಂಡು ಅಂದ ಪೂಂಜೆ ಸೋಕು ಅಂದ ಆಂಡ ಆಂಜನಕ್ಲು ಪೋಯಿ ತುಯ್ಯರೆ ಪೊರ್ಲು ಜಂದೆ ಪೊಂಜನಕ್ಲು ಪೊರ್ಲು ದಾಯ ಪನಿ ಪನ್ನೆಗೆ ಕಾಡು ದುಂಡತ್ತೆ ಪೊರ್ಲಾಪುನ ಅಂಗಡಿದ್ದಿ ಅಂಚಪ್ಪುಡೆ ಊರುಡು ಪೊರ್ಲಾಪುನ ಅಂಗಡಿಗೆ ಪೋದತ್ತ ಈ ಕೈತ ರೋಮನ್ ಮತ್ತೆ ಇಂಚ ಪರ್ಕ್ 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 ದಿಪ್ಪುನೆ ನೂಲುಡು ಮತ್ತೆ ನಿನ್ನು ಮತ್ತೆ ಸಪುರ ಸಪುರ ಮಲ್ಪುನು ಬಿಮ್ಮನ್ ಮತ್ತೆ ಕೆಂಪು ಮಲ್ಪುನು ಮುಸುಂಟು ನೆಟ್ಟೆ ಕಪ್ಪು ತಿನ್ನಕ ಸುಡು ದಿಪ್ಪು ಇಂಚ drip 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 ಮತ್ತೆ ಕಪ್ಪು ಮತ್ತೆ ದಿಪ್ಪುನು ಅಂಚ ಕಾಡಿಡುತ್ತಿನ ಕಾಡಿಡ್ಲ ಪೊನ್ನುಲೆ ಮತ್ತೆ ಪೊರ್ಲು ಪೊರ್ಲು ಇತ್ತು ನರಮಣಿ ಮಂಗೆ ಇದು ನರಮನಿಯನ್ನು ನರಮನಿಯ ನಿಕ್ಕಲು ಮಂಗೆ ಮಲ್ತೀನಿ ನಿಕ್ಕಲು ಪರಬ ದಾನೆ ಪರಂಪರೆಗೆ ಮರ್ಯಾದೆ ಕೊರೋಡಿಯ ನಿಕ್ಕ ಅನುಭವ ಜಾಸ್ತಿ ಅಜ್ಜರೇ ಎಂಕೊಂಚ ಅಗತ್ಯದ ಬೇಲೆ ಉಂಟು ಅಂಚ ಬೇಗ ಪತ್ತಂದ ಬೇಗ ಹಣ ಅರ್ಜೆಂಟ್ ಪೋದು ಬರ್ಪೇನೆ ಏನೊಂಜಿ ಅರ್ಗಂಟೆ ಪೋದು ಬರ್ಪೇನೆ ಅರ್ಗಂಟೆ ಪೋದು ಬರ್ಪೇನೆ ಓಡಿ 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 ಕೇಂದ್ರ ಒಂದು ಓಡೆಲ್ಲ ಎಡ್ಡೆ ಜಾಗ ಬಿದ್ದಾಡ್ನಾಗ ಎಡ್ಡೆ ಜಾಗ ಓಡೆ ಈ ಸುಬ್ರಾಣಿ ಆಫ್ನೇ ಸುಬ್ರಾಣಿ ಇದು ದಾಯ್ತು ಅಜ್ಜರೇ ಇದು ಯಾನೆ ಎಂದಿಟ್ಟೆ ಅಲ್ಪ ಸುದೆ ಉಂಡತೆ ಸುದೆಟ್ಟು ಒಂಜಿ ಮುದಳು ಉಂಡು ಮುದಳು ಮುದಳು ಮುದಲ ಮುದಳು ಮುದಲ ಉದ್ದ ಮುಸುಂಟುದ ಚಕ್ಕ ಅವು ಮುದಲೆ ಮಸಾಲೆ ಮಸಾಲೆ ಒಂದು ಮಸಾಲೆ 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 ಒಂದು ಮಸಾಲೆ ಈ ವನ್ನಾಗ ಒಲ ಉಪಹಾರ ಗ್ರಾಟಿಗೆ ಆ ಮಸಾಲೆ ನಂಜಿ ಅವು ಎಂಕುದ ಆಯ್ತಾನೆ ಇಷ್ಟ ಆತಂದೆ ಇಷ್ಟ ಆತಂಡ ಮೋಕೆ ಆತನಂದ ಮೋಕೆ ದೂರ ದಿಂಚಿಂಚ ಲೆಪ್ಪು ನಾನು ಇಜ್ಜಿಲ್ಲ ಬೋಪಿಗಾಲ ಒಂಜಿ ಕಾಡು ಉಪ್ಪುನಾಕ್ಲೆಗ್ ನೀರು ಉಪ್ಪುನೆತ್ತ ಮಿತ್ತು ಒಂಜಿ ಒಂಜಿ ಇಷ್ಟ ಆವಡುಂದಾಂಡ ಪೋಪಣ ತೋರದ ಮಸಾಲೆ ಏ ತೋರದ ಈ ಬೊಕ್ಕಡಿ ಮರಲ ಹೋಯ್ತಾ ಆಯ್ತು ಮಸಾಲೆ ಮರಲುಂಡೆ ನಿಕ್ಕು ಮಸಾಲೆ ಹಾತಾರ ಬಾಪು ನಿಂದ ಈ ನಮ್ಮ ಜಾಗ್ರತೆ ಮಲ್ಪೊಡಿ ಅಪ್ಪಲ ನಂಗೆ ಗುರ್ತೊಂಡು ಬಂಡದು ನಮ್ಮವೇ ಮಟ್ಟದಕ್ಕಲ್ದಾನೆ ನಮ್ಮ ವ್ಯವಹಾರ ಮಲ್ಪೊಡತ್ತಂದೆ ನಮ್ಮ ಮನೆ ತುನಗ ಮಂಗನ ಮನೆ ತುನಗ ಯಾನ್ ಸತ್ಯ ನೋಡ ಎಂಕ್ ಎಂಕ್ ಸತ್ಯ ನೋಡ ಎಂಕ್ ನಿನ್ನ ಮೋನೆಯನ್ನು ತೂನಾಗ ಒಂಜಿ ನರಮ್ಮನಿ ಮಂಗನ ಏಸವಾಡ್ಲಿಕ್ಕೆ ಅದು ಒಂಜಿ ದೀಪ ಮಂಗೇನತ್ತೆ ನಮ್ಮ ರಡ್ಡು ಜನಲ ಈ ಏನನ್ನು ತೂದು ಜಾಗ್ರತೆ ಮೈಕೈ ಮಾಡ್ರೆ ದಾದ ಉಂಡುಂದು ಓಡೆ ಪನ್ನ ಅರ್ಥಾಂಡ the ಮೊಸಳೆ ಅವು ನೀರು ಡುಪ್ಪುನ ಒಂಜಿ ಪ್ರಾಣಿ ಅವು ನಮ್ಮ ಕಾಡು ಉಪ್ಪುನಕ್ಕಲು ನಮ್ಮ ಇತ ಊರ್ದ ನರಮಾನಿ ಲಂಚಾನಿ ಆಯ್ ಪಾಪದ ಪಾಪದಾಯ ಪಾಪದಾಯನೊಟ್ಟಿಗೆ ವ್ಯವಹಾರ ಮಲ್ಪೋಡು ಒರೋಣ ಮಲ್ಲ ನಡೆ ಪೋಂಡ ಮಲ್ಲ ಎಲ್ಲಿ ಮಲ್ತದ ಆಪುಡು ಇತ್ತೆ ಬಿಂಗಿರಿ ಪಾತಿರೊಚ್ಚಿ ಅಜ್ಜಾರೆ ನಿಕ್ಕಲ್ನ ಕಾಲೋಡು ಮತ್ತೆ ಅಂಚತ್ತಂದು ಇತ್ತೆ ಎಂಕಲ್ನ ಕಾಲೋಡು ಮತ್ತೆ ಅಂಚ ಮತ್ತೆ ಅಜ್ಜೇರಿಂದ ಈ ಅಜ್ಜೇರೆ ಅಂತ ಫಂಡಂದಾನೆ ಎಂಕ್ಲಿಗೆ ಅನುಭವ ಉಂಡುಂದು ಲೆಕ್ಕ ಅನುಭವ ಇಜ್ಜ ನಕಲು ಅನುಭವದ ಇತ್ತ ನಕಲು ಒಂಚೂರು ಕೇನೋಡು ಸಲಹೆ ಸೂಚನೆ ಅವ ಇನಾತ ಯಾವ ಒಲ್ಲ ಇಂಚಾನೆ ಫೋನ್ ಆಗ ಬಣ್ಣಾಗ ಒಂಚೂರು ಕೂಲಿ ಬಿಡಿ ಸಾತಿಗೆ ನಿಕ್ ಇಷ್ಟ ಅಂಡ ಅಪುಣೆ ಅಂಚ ತಾವೈತೆ ಪಾತೇರಿ ನಮ್ಮಕ್ಳು ಮತ್ತೆ ಸಮಯ ಸರಿ ಎನ್ನದ ಕುಳ್ಳುದು ಪಾತೇರಿಯ ಈರ್ರೆಂಜಿನ ಞಕ್ಕ ಞಕ್ಕ ಐನೇ ಪಾತೇರಿ ನೇ ಪಾತೇರು ಜಗತ್ತೇ ಶೂನ್ಯ ಸ್ವಾಮಿ ಇರ್ಡದೈತೆ ಕುಲ್ಲೇರ ಅಂಚ ಎಂಚ ನೆಂಕೊತ್ತ ನೀರು ಕುಲ್ಲಲೆ ಇಂದ ಫೋರ್ಸ್ ಯಾನ್ ಯಾಂಬೋಪ ಎಲ್ಲ ಹೆಚ್ಚು ಕಮ್ಮಿ ಆವಡು ಮೀನಿದಾಲ ಹೆಚ್ಚಾಂಡ ತೊಂದರೆ ಇದ್ದಿ ಕಮ್ಮಿ ಅಂಡ ಮಾತ್ರ ಇರ್ಲ ಗಲಾಟೆ ಅಲ್ಪೆ ಆತೆ ಗುರುಡು ಉಂಡು ಈ ಪಂಡ ಅರ್ಥ ಆಪುಂಡು ನಿನ್ನ ಅಮ್ಮೆ ಸೈನಾಗ ಪಂತೆ ಅಮ್ಮೆ ಸಾವಿರ ಅನ್ಪೆ ಅಮ್ಮೆ ಅಂತೆ ಪುಳ್ಳಿ ಆಗ ಬುದ್ಧಿಜ್ಜಿ ಆ ಎಲ್ಲಿಯ ಬಾಲೆ ಆಯನ ಒಂಜಿ ಪೊರ್ಲುಡು ತೂವನು ಈ ಆಗ ಒಂಚೂರು ಮಾರ್ಗದರ್ಶನ ಮತ್ತ ಕೊರೊಂದು ಬೋಡು ಪಂತೆ ಎಲ್ಲ ಜವಾಬ್ದಾರಿ ಅತ್ತ ಮಗ ಮಾರ್ಗೋಡು ದರ್ಶನ ಆಲ್ತನೆ ಇರಲ್ಲ ಗಾಡಿ ದಕ್ಲೆ ನಡಿಕ್ವಾಡು ಮರ್ಲು ವಾತಾರೋಡು ಏರ್ಲ ಮರ್ಲತ್ತರಿ ಗೊತ್ತಾಯ್ತಾ ಅವು ನೀರು ಉಪ್ಪುನೆ ನೀರು ತೆಪ್ಪುನೆ ಬೊಕ್ಕ ನೀರು ಟಿಪ್ಪುನೆ ಮೊದಲ ಮರತ ಹೊಡಿಟುಪ್ಪುಂಡ ಮರತ ಹೊಟ್ಟಿ ಉಪ್ಪುಜಿ ನಮ್ಮ ಮರತ ಕೊಟ್ಟಿತ್ತು ಮಂಗಲಕ ವಾತಾರಲ್ಲಿ ಬಜ್ಜಿ ಮಂಗಲ ಕೊಂಜಿ ನಮ್ಮ ಗೆಲ್ಲಡು ಮೇಲ್ಗ ಮಗ ಈರ್ನೆಲ್ಲೇ ಯಾನ್ ಪೋದು ಎಂಕ ನೀರಿಡಿ ನೀಂದೋಡು ನೀಂದ ಮಂಗನಕ್ಕೆ ನೀರು ನೀಂದೆ ರಾವಂದೆ ಮರ್ಲನ ಕಾತಾರೋಡು ಬಲಕಾನೋದ ಮರ ನಿಲಿಕೆ ಪೂ ಪರಂದು ಮೇಕ ದಿನ ಪೂರಯ ಬಲಗಿ ನೋಡು ಮರಪೂರ ನಾಡ್ದು ತಿಲ್ಕ ದಿನ ಪೂರಯ ಬಲಗಾನೋದ ಮರ ನಿಲಿಕೆ ಪೂ ಪರಂದು ಮೇಕ ದಿನ ಪೂರಯ ಬಲಕಾನೋದ ಮರ ನಿಲಿಕೆ ಪೂ ಪರಂದು ಮೇಕ ದಿನ ಪೂರಯ ಮಂಗೆ ಮಂಗೆ ಒಂಜಿ ಪ್ರಾಯದಕ್ಕಲು ಪಣ್ಣ ಕೇನೋಡತೆ ಮಲ್ಲೆ ಮಂಗೆ ಅಣೆ ಬರ ಕೆಟ್ನ ಸೈಲ ಎಂಕಿದಾನೆ ಒಂಜಿ ಪ್ರಾಯದಕ್ಕಲು ಪಣ್ಣ ಕೇನ್ ಜಿಂದಾಂಡ ಅತ್ತೆ ಪುಳ್ಳಿ ಅಂಡದಾನೆ ಜೋಕುಲು ಅಂಡದಾನೆ ಅಮ್ಮೆ ಅಂಡದಾನೆ ಬೊಕ ಅನುಭವದಾಯ ಪುಣ್ಯ ಅನುಭವ ಪುಣ್ಯ ಕುಡೋರಿಯಾಗ ಬುದ್ಧಿ ಮಾತಾರ ಫಣ್ಯಾರೆ ಐನ ಕೇಂದ್ರ ಜಿಂದಾಂಡ ಸೈತೇ ಪೋ ಸಣ್ಣಿದ ಕಟ್ಟ ಪುಳ್ಳಿ ಈರ ಕುಳ್ಳಿ ಪದ ಉಂಡ ಎಂಕ್ ಪೋರೆಂಜಿ. ಬಲಕಾನೋದ ಮರ ನಿಲಿಕೆ ಪೂ ಪರ್ಂದು ಮೇಕ ದಿನ ಪೂರಯ ಬಲಕಾನೋದ ಮರ ನಿಲಿಕೆ ಪೂ ಪರ್ಂದು ಮೇಕ ದಿನ ಪೂರಯ.